पे साइड स्टैंड लगा दीजिए। Go Himalayas. Okay, good morning. So inita plan ittine kalna Vijayawada onji multurdu 400 kilometers undu, but ಚೂರು ಪ್ಲ್ಯಾನ್ ಚೇಂಜ್ ಮಾಡ್ತಾ ಆ್ಯಕ್ಚುಲಿ ವಿಜಯವಾಡದು ಎಲ್ಲೇ ತಿರುಪತಿ ಹೋಗಿನ ಪ್ಲ್ಯಾನ್ ಇತ್ತು, ಬಟ್ ಹಂಗೆ ನೀವು ಒಂದೇ ದಿನ ತಿರುಪತಿ ಪ್ಲ್ಯಾನ್ ಮಾಡ್ತಾ. ಸೊ ಇನಿ 776 ಕಿಲೋಮೀಟರ್ಸ್ ಉಂಟು ತಿರುಪತಿಗೆ ಮುಲ್ತುರ್ದು. Continue straight through Captain Ramarao Junction. ಸೊ ಇನಿ ತಿರುಪತಿ ರೀಚ್ ಒಂಜಿ 12:01 ನಾವು ಓಕೆ ಎಲ್ಲ ಅವ್ರು ರೆಸ್ಟ್ ಮಾಡ್ಬೋದು ತಿರುಪತಿ. ಓಕೆ ಎಲ್ಲೊಂಜಿ 28th ಎಂಕುಲು ತಿರುಪತಿ ಹಿಡಿದು ಬೆಂಗಳೂರು ಬಿಡಪ್ಪ. ಸೊ ನಮ್ಮ In 200 meters, turn right onto Border Road. ಗೆರ್ಪ್ಯಾನ್ ಗೂಗಲ್. ಸೊ ನಮ್ಮ ಅಭಿಯಣ್ಣರು ಇನಿಚೂರು ಬೇಗ ಪಿದಡಿಯರು. ಸೊ ಮಸ್ತ್ ಜನ ಕೇಂದ್ರೆಂಡ ಅಭಿದಾಯನ್ ದಾನಿಜಿ ಎಪಿಸೋಡ್ 18 ಹಿಡಿದು. ಸೊ ಅಭಿ ಪಂಡ ಈಗ ಲಾಂಗ್ ಡಿಸ್ಟೆನ್ಸ್ ತಿನ್ನ ಬೋಗ ಅಭಿ ಅಂತ ಬೇಗ ಬಿಡ್ಪೆ ಪಂಡ ఆయన ಬೈಕ್ ಒಂದು ಸ್ಲೋ ಉಂಡು ಬೊಕ ಗಿಡ್ಪುಲ್ ಒಂದು ಸ್ಲೋ. Turn right onto Border Road. ಸೊ ಎಂಕುಲು ರೂಮ್ ಪೋದು ಮೀಟ್ ಆಪಿನಿ ಆಪಲ ಕೋಡಲ ಅಂಚಿನ ಮಲ್ದ ಕೋಡಲ ಬೇಗ ಬಿಡ್ತೆ ಎಂಗಳು ಬೊಕ ರೂಮ್ ಮೀಟ್ ಆಯ್ನಿ ಬರ್ಡೇದ ಸೂಯರದ ಸರ್ಪ್ರೈಸ್ ಅಂಚ ಇನ್ನಿಲ್ಲ ಐ. In 600 meters at the roundabout, take the second exit onto Port Main Road. ಇನ್ನಿಲ್ಲ ಬರ್ಸಾರ್ಪಿನ 3 ಉಂಡು. ಗೂಗಲ್ ಟೈಮಿಂಗ್ 11 o'clock ತೋಜಿ ಬಂದುಂಡು. ಸೊ ಬ್ರೇಕ್ ಮತ್ತು ಸೇರ್ದು ಒಂಜಿ 12:31 ನಾವು ಎಂಗಳಡೆ ಎತ್ತನಾಗ ಬೊಕ ಪಂಡ್ರೆ ಆಪುಜಿ ಲೇಟ್ ಲಾವು ಬೇಗಲ ಎತ್ತ. साइड पे साइड स्टैंड लगा दीजिए। हाँ वो इधर से स्किप हो गया इसमें. थोड़ी देर बैठ जाइए आप. हाँ नो प्रॉब्लम. ఇలా వెహికల్స్ వస్తుంటాయి. వెహికల్స్ ఎంతవరకు ఇండియా कहाँ जाएगा? हाँ गाड़ी ना वो साइड के लिए. हाँ गाड़ी आ रहे. ओके. Again thanks to you guys because nikalna players side ingalekala apuji ebane itte enna right side onji bus ittenu. so aitha adige bordu enne actually right side burnaga enna period bus ittenu ಆ ಬ್ರೇಕ್ ಪಡ್ನೆಟ್ ಇದಲ್ಲ ಇಂಕ್ ಅದೊಂದು ಅಜ್ಜಿ. ಸೊ ಎನ್ನ ಬೈಕ್ ಬೂರ್ದಾಂಡು ಅಭಿ ಏನಾಡು ದುಂಪೋದಿತ್ತೆ. ಸೊ ಆಯ್ಗೆಲ್ಲ ಇರೋ ಬತ್ತ ಪಿರಿಯೋಡ್ ತಾಂಟೆ ಇರಿಗೆ ರೈಟ್ ಲೆಗ್ ಲೆಫ್ಟ್ ಲೆಗ್ ಸ್ವೆಲ್ಲಿಂಗ್ ಉಂಡಿಗೆ. ಸೊ ಫಿಂಗರ್ಸ್ ಕ್ರಾಸ್ಡ್ ಆಗ್ದಲ್ಲ ಅದು ಬಂದು. ಸೊ ఆయన హాస్పిటల్ సోతారు ఆయన తేడా ఫోన్ రీచ్ అవుతుంది బైక్ ఉందని అడిగి
ದಾದಂಗೆ ಗೊತ್ತು ಜಿ ಎಂಕಲಿಗೆ ವಿಶಾಖಪಟ್ಟಣಂ ಒಂದು ಮಸ್ತ್ ರೂಟ್ ಮಸ್ತ್ ಪ್ರಾಬ್ಲಮ್ಸ್ ಕೊಡುന്നുണ്ട് ಈ ಬಸ್ಸಲ್ಲಿ ಒಪ್ಪಾಡು ಮತ್ತು ಜನಕ್ಕೂ ಬೈಕ್ ಬಿಡ್ಪಿಲ್ಲ ಸ್ಟೈಲ್ ಇಲ್ಲ ಮಸ್ತ್ ಪ್ರಾಬ್ಲಮ್ ಆಗುന്നുണ്ട് ಸೊ ಆಯ್ತಲ್ಲ ಆದುಪ್ಪಂದು ಆದಿನಟ್ಟು ವಿಜಯವಾಡ ಒಂಜಿ 20 ಕಿಲೋಮೀಟರ್ಸ್ ಉಂಡು ಲೊಕೇಶನ್ ಕಟ್ಟಬಿಡ್ತು ಇಂಕೆ ಅದೇ ಫೋನ್ ಇರುತ್ತೆ ರೋಡ್ಲ ಮಸ್ತ್ ಸ್ಲಿಪರಿ ಉಂಡು ಮೂಲತ ಸ್ಲಿಪರಿ ಆ ಮೈನ್ಸ್ದ ಮಣ್ಣು ಪುದ್ದು ಬಡ್ಸಲ್ಲ ಅವೆಲ್ಲ ಮಿಕ್ಸ್ ಅದು ಮಸ್ತ್ ಜಾರು ಬ್ರೇಕ್ ಪಾಡ್ನಾಗ ಸೊ ಹಿಂಗೆ ಬೈಕ್ ಬಿಟ್ಟರೆ ಬುಡಿಗೆ ಒಂದು ಅಂಚ ಒಂದು ಫೀಲ್ ಅವನು ಸೊ ನನ್ನ ಎಂಕುಲು ವಿಜಯವಾಡ ಐತೆ ಗೊತ್ತು ವಿಜಯವಾಡ ದಾದ ಪೋಪಿನ ಬಡ್ಸೋದಂತ ತೊಂದಿಲ್ಲ ವಿಜಯವಾಡಕ್ಕೆ ನನ್ನೆಲ್ಲ 338 ಕಿಲೋಮೀಟರ್ಸ್ ಉಂಟು ನಾನು ಹಾಸ್ಪಿಟಲ್ ರೀಚೆ ಗೌರ್ಮೆಂಟ್ ಹಾಸ್ಪಿಟಲ್ ಇತ್ತು ಸೊ ನಾನು ರೈಟ್ ಲೆಗ್ ಇತ್ತ ಸೊ ಫ್ರ್ಯಾಕ್ಚರ್ ಹಾಕಿ ಹಾಕೊಂಡು ಸ್ವೆಲ್ಲಿಂಗ್ ಉಂಡು ಮತ್ತು ಎದುರು ಅಲ್ಪ ಉಳ್ಳೆ ಒಂಜರ ಪಾಪ ಬೈಕ್ ಇದ್ದಾರೆ ಹೆಂಗೆ ಲೆಸೊಂದಿಲ್ಲ ನನ್ನ ಬೈಕ್ ನಿಂತ 15 ಕಿಲೋಮೀಟರ್ ಪೀರಿಯಡ್ ಒಂದು ಇಲ್ಲದಲ್ಲ ಪಾರ್ಕ್ ಮಂದ ಎಕಡೊಂಜಿ ಹಾಸ್ಪಿಟಲ್ ಮತ್ತು 15 ಕಿಲೋಮೀಟರ್ಸ್ ತುಂಬ ಹಾಸ್ಪಿಟಲ್ ಉಂಟು ಸೊ ಅವ್ಳು ಪೋತಿ ಎಕ್ಸ್ರೇ ಮಲ್ಪವ ಸೊ ತಾಯಿಗೆ ಮೀನು ಬೈಕ್ ಬಿಟ್ರೆ ಆಯ್ತು ಅಂಕಲ್ ಮುಲ್ತುಡ್ದು ಬೆಂಗಳೂರು ಮುಟ್ಟ ಆಯ್ನ ಬೈಕನ್ನು ಟ್ರಾನ್ಸ್ಫರ್ ಮಾಡ್ಪವ ತಾಯಿಗೆ ಗೊತ್ತು ಕಾರಣ ಇಂಚನೆ ಬ್ಯಾಡ್ ಲಕ್ ಬೈದಂడి ಹಾಸ್ಪಿಟಲ್ ಹೋಗಿ ಗೊತ್ತಾಪನು ದಾದಾತಕ್ಕೆ ಕಾರಂದೇನ ಆಯ್ಗೆ ಮಸ್ತ್ ಪೈನ್ ಉಂಟು ಕಾರ್ ಪಾಪ आपन अभी मेला मेला कार जैसे अवकार बला पड़ो अभी गुड मॉर्निंग द टाइम इज 5:15 सो कोडे अंकुल विजयवाड़ उंट रईड मल्ती आक्चुअली ना बैक बूर्दित्तुंडु ನಾನು ಕೈಗೆ ಚೂರು ಪೆಟ್ಟದತ್ತಿನ ಸೊ ಎಂಕಲು ಮುಲ್ಪನೆ ಟೂನಿ ಪನ್ಪಿನ ಕಿಂಜ ವಿಲೇಜ್ ರೆಸ್ಟ್ ತಗೊಂಡ ಸೊ ಇನಿ ಅಂಕುಲು ಮುಲ್ತುಡು ತಿರುಪತಿ ಹೋಗ್ಪಿನ ಪ್ಲಾನ್ ಮಾಡ್ದೆ ಕೂಡ ಮುಲ್ತುಡು ಒಂಜಿ 672 ಕಿಲೋಮೀಟರ್ಸ್ ಉಂಡು ನನ್ನ ಇಲ್ಲಿ ಕೋಡೆಂಕುಲು ಖಾಲಿ ಖಾಲಿ 100 ಕಿಲೋಮೀಟರ್ಸ್ ಮಾತ್ರ ರೈಡ್ ಬಂದಿನಿ ಐದು ಬೊಕ್ಕ ಸ್ಟಾಪ್ ಕೊರಿಯಾ ಅవి ಉಲ್ಟದ ಬಂದು ಬೇ ಸರ್ತದ ಬಂದು ಅಪ್ಪ ಇಪ್ಪ ಸ್ಟ್ರೈಟ್ ಹೋಗ್ಕೊಂಡು ಅದ ಅಲ್ಪ ಒಲ್ ರೂಟ್ ಪೆಟ್ರೋಲ್ ಪಡ ಮಾಡೋಡೇನು ಚಿರುಂತು ಬಚಾ ಅಬ್ಬಾ ಒಂದು ಸಾವು ಹಂಸಲದ ಉಜ್ಜು ಮರ ಕರ್ಮದ ಕಿಂಗಿ ಹೋಲ್ಲ ಬತ್ತನಾ ಬ್ರೇಕ್ ವಾಟರ್ ಅನ್ನೋದಾ ಆಪಡು ಚೂರು ಭಂಗ ಒಂದು ನಾನು ಬ್ರೇಕ್ ಸಮೌಂಟಾ ಬ್ರೇಕ್ ಸಮೌಂಟ್ ಅಂತ ಏನ ಚೈನ್ ಅದ ಕಟ ಕಟ ಸೊಂಡ ಸಾಗ ಅವು ಲೂಸ್ ಆತ ನಾನು ಎನ್ ಕೋಡೆ ಅನ್ನು ಕೂಡ ಬೈಕ್ ಕುಲ್ದಿತ್ತದ ಈ ಸ್ಪೀಡ್ ಸ್ಲೋ ಆಪ್ನದ ಏನ್ ಕೋಡೆ ಕ್ಲೀನ್ ಮಲ್ತೆ ಅವು ಲೂಸ್ ಉಂಡು ಬಲ ಇವೆ ಚಿಕ್ಕನ್ ಒಂದು ಏನಾಗುತ್ತೆ ಗೊತ್ತುಂಟಾ ಈ ಅವರ ಸ್ಪೀಡ್ಗೆ ಹೋದ ಅದಾಗ ಸೌಂಡ್ ಬರ್ನದ ಕಟ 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 ಓ ರೋಡ್ ದ ನಾ ಡ್ರೈವ್ ಉಂಡು ಮರ ಕೋಡದಲಕ ಬೆಟ್ಟು ಬೆಟ್ಟಿಜ್ಜಿ ಜನಕುಲ್ ಬೆಟ್ಟಿರ್ಲಿಲ್ಲ ಮಾರ ಜನಕುಲ್ ಸಾವು ಮಾರ ಕೋಡಿಗಿನೇ ಬನ್ನ ಅಡ್ಡ ನಾವು ಬತ್ತದ ಬತ್ತ ಲೈಟ್ ಆನ್ ಆನದನಾ ಒಟ್ಟು ಗೊಪ್ಪವಿ 8 ಸ್ಪೀಡ್ ಮೆಂಟಲ್ ನಮ್ಗ ಸೊ ನಿಕ್ಲಿಗೆ ವಿಶಾಖಪಟ್ಟಣಂ ತಿರುಪತಿ ಜಿಂದ ವಿಜಯವಾಡ ಪೋನಾಗ ಅಂತೆ ಕೇರ್ಫುಲ್ ಅದು ಕೊಡು ಏಪಂಡ ಒಂದು ಜನಕುಲ ಯಾಪಲ್ಲ ರೋಡ್ ಉಪ್ಪೇರು ಕೋಡ ಅಂಚನೆ ಬೂರ್ದಿನಿ ಐಕ್ ಬೂರ್ನೆ ಕೋಡೆ ಅನ್ನು ಲೈಕ್ ಆಯ್ಜಿ ರೈಡ್ ಮನ್ಪರ ಯಾಕೇನು ಅವಳೆ ಹಾಲ್ಟ್ ಆಯಂಗುಲ್ಲು ಟೂನಿ ಪನ್ಪಿನ ಒಂಜಿ ವಿಲೇಜ್ ಇಡು ಒಕ್ಕಗಳು ಬೂರ್ನೆ ಮೊಕ್ಕ ತಾಗಾದ್ಲ ಉಂತು ಜೇರು ಸೀದಾ ಬಲ್ಪ್ ಮಗ್ಗನಗಳು ಸೈದೇರ ಜೇರು ತೂಪು ಜೇರು ಪೆರೆದಿರ್ತದೆ ಸೊ ಇನ್ನಂಗುಲು ತಿರುಪತಿ ರೀಚ್ ಆಪಿನ ಪ್ಲ್ಯಾನ್ ಉಂಡು ನನ್ನೊಂಜಿ 670 ಕಿಲೋಮೀಟರ್ಸ್ ಉಂಡು ಮುಲ್ತುರ್ದು ಟೋಟಲ್ 13 hours 12 hours ರೈಡ್ ಉಂಡು ഞാൻ ദൂരോടെ തൂമ്പർപ്പിന് ഒൽപ്പ ദാദ ಬರೊಂದುಲ್ಲ ರೇಂಜನ್ನ ಪೋಬಿಂದು ಲಕ್ಷ ಅಂತ ಓಪೇರಾ ಮೇಲು
ಮೇಲು ಬತ್ತಿನ ಎಕ್ಕನೆ ಬರ್ತದೆ ಅವ ಒಂಜಿ ಊರು ಬನ್ನ ಸ್ಲೋ ಮಾಡ್ಕೊಡಿ ಈಜಿನ ಪೋಲ ಅಯ್ಯಯ್ಯ ಪತನ ಬರೋದಲ್ಲ ಲಾರಿ ಉಂಟದಲ್ಲ ಇದು ಈ ಮ್ಯಾಪ್ ಪಾಡ್ದಣ ಅಭಿ ಆ ಮ್ಯಾಪ್ ಪಾಡ್ದು ಸ್ಟ್ರೈಟ್ ರೋಡ್ ಯಾ ಅವೇ ವಿಜಯವಾಡ ಆದೆ ಬೋರ್ಡ್ ನಾವು ವಿಜಯವಾಡ ಬೊಕ್ಕ ಪಾಡ್ಕ ಬಿಡ್ತಿಲ್ಲ ಅದು ಮ್ಯಾಪ್ ಬೋರ್ಡ್ ಅಂತ ಸ್ಟ್ರೈಟ್ ರೋಡ್ ಹೆಂಗೆ ಕಡಿಂಚಿ ಗೊತ್ತಾಯ್ತು ನಾವು ರೈಟ್ ಹೋಗಿ ಸಫರ್ ರೋಡ್ ಕೂಡ ಬೇರೆ ಬರ್ತೀನಿ ಅನ್ಬೋದು ಗೊತ್ತಿಲ್ಲ ಮಾರ್ಲಿ ಕೊಡಂಜಿಲ್ಲ ಬೇರೆ ಬರೋದಿಲ್ಲ ಮೇಲೆ ಅಲ್ಲ ಗೊತ್ತನಾ We reached Vijayawada, so still 413 kilometers to go. Hindi Kannada. नेपाल भूटान हो गया नहीं नेपाल भूटान भूटान से स्टार्ट हो गया नहीं स्टार्ट किया मैंगलोर से मैंगलोर से स्टार्ट होके फुल बॉम्बे लखनऊ सब होके नेपाल भूटान होके वापस गया अभी किधर वापस तिरुपति बैंगलोर मैंगलोर